ಸುರತ್ಕಲ್ ತುಳುನಾಡ ಬಿರ್ವೆರ್ ರಿಜಿಸ್ಟರ್ ಇದರ ಪ್ರಥಮ ವರ್ಷದ ಆಚರಣೆಯನ್ನ ಸುರತ್ಕಲ್ ಹೊಸಬೆಟ್ಟು ವಿಶೇಷ ಮಕ್ಕಳೊಂದಿಗೆ ಕೇಕ್ ಕತ್ತರಿಸುವ ಮೂಲಕ ಸರಳವಾಗಿ ಆಚರಿಸಿದ್ರು. ಈ ಸಂದರ್ಭ ಸಂಸ್ಥೆಯ ಲೋಕೇಶ್ ಕೋಡಿಕೆರೆ, ವಿಶ್ವನಾಥ್ ಕೋಡಿಕೆರೆ, ಸತೀಶ್ ಮುಂಚೂರು, ಪುಷ್ಪರಾಜ್ ಕುಳಾಯ್, ಸೋಮನಾಥ್, ಸಚಿನ್, ಕಿರಣ್ ಕುಮಾರ್, ಸಂತೋಷ್ ಕುಮಾರ್, ದಿವಿನ್, ರಾಕೇಶ್, ಸುಶಾಂತ್ ಸೇರಿದಂತೆ ಮತ್ತಿತರರು ಸಮಿತಿಯ ಪದಾಧಿಕಾರಿಗಳು ಉಪಸ್ಥಿತರಿದ್ದರು. ಸಹಾಯ ಬಂದಾಗ ಒಂಜಿ ಅನ್ನದಾನ ಅವು ಶ್ರೇಷ್ಠವಾಯಿನ ದಾನ ಅವೇನಿನಿ ನಮ್ಮ ಈ ಪೊರ್ತುಡು ಮಲ್ತದ. ಈ ಪೊರ್ತುಡು ನಮ್ಮ ಸುರುತ ಒಂಜಿನೇ ವರ್ಷದ ಈ ಒಂಜಿ ಪೊರ್ತುಡು ನಮ್ಮ ಒಂಜಿ ಕೇಕನ್ ಕಟ್ಟು ಮಲ್ಪುನ ಮೂಲಕ ಎಂಕಲ್ಲ ಸಂಸ್ಥೆಗೆ ಒಂಜಿ ವರ್ಷ ಅಂಡ್ ಅವು ನಮ್ಮ ಈ ಮಾತೆಲ್ಲ ಸೇರಿದ ಒಂಜಿ ಆಚರಣೆ ಮಲ್ಸೊಂದುಲ್ಲ ಅವೆಂಕಲ್ಲ ಸಂತೋಷ, ಎಂಕಲಿಗೆ ಸಂತೋಷ ಆವೊಂದು. ಅಂಚನೆ ನಾರಾಯಣ ಗುರುದೇವರು ಅಂಚನೆ ಕೋಟಿ ಚೆನ್ನಯ್ಯರು, ಕಾಂತಬಾರೆ, ಬೂದಬಾರೆ ಮಾತೆರೆ ಲಡ್ಡೆ ಮಲ್ಪಡಂದು ದೇವರ ಪ್ರಾರ್ಥನೆ.